ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ನವಮಂಗಳೂರು ಬಂದರು ಪ್ರಾಧಿಕಾರ ಬೊಕ್ಕ ಮೈಸೂರು ವಾಣಿಜ್ಯ ಬೊಕ್ಕ ಕೈಗಾರಿಕಾ ಸಂಸ್ಥೆದ ಒಟ್ಟು ಸೇರಿಕೆಡು ಮೈಸೂರು ಬೊಕ್ಕ ನಂಜನಗೂಡು ಪ್ರದೇಶದ ಎಕ್ಸಿಂ ಬೇರ ಸಮುದಾಯದ ಒಟ್ಟುಗೂ ವ್ಯವಹಾರಿಕ ಸಭೆ ನಡಪಾದಿರು. ನವಮಂಗಳೂರು ಬಂದರು ಪ್ರಾಧಿಕಾರ ಬೊಕ್ಕ ಮೈಸೂರು ವಾಣಿಜ್ಯ ಬೊಕ್ಕ ಕೈಗಾರಿಕಾ ಸಂಸ್ಥೆದ ಒಟ್ಟು ಸೇರಿಗೆಡು ಮೈಸೂರು ಬೊಕ್ಕ ನಂಜನಗೂಡು ಪ್ರದೇಶದ ಎಕ್ಸಿಂ ಬೇರ ಸಮುದಾಯದ ಒಟ್ಟುಗೂ ವ್ಯವಹಾರಿಕ ಸಭೆ ನಡಪಾದಿದ್ದರು. ಮೈಸೂರದ ರಾಡಿಸನ್ ಬ್ಲೂ ಪ್ಲಾಜಾ ಹೋಟೆಲ್ ನವಮಂಗಳೂರು ಬಂದರು ಪ್ರಾಧಿಕಾರದ ಗುರ್ಕಾರ್ಯರು ಸುಶೀಲ್ ಕುಮಾರ್ ಸಿಂಗ್ ಗುರ್ಕಾರ್ಮಿಡಿ ಸಭೆನು ಬಿನ್ನೆರು ಒಟ್ಟು ಸೇರಿದು ಉದ್ದೀಪನ ಮಲ್ತೆರು. ನವಮಂಗಳೂರು ಬಂದರು ಪ್ರಾಧಿಕಾರದ ಟ್ರಾಫಿಕ್ ಮ್ಯಾನೇಜರ್ ಕೆ ರಾಜೇಂದ್ರ ಕುಮಾರ್ ಎತ್ಕೊಂದು ಪಾತಿರ್ದು ಕರ್ನಾಟಕ ಬೊಕ್ಕ ಒಳನಾಡು ಪ್ರದೇಶಲನ ಎಕ್ಸಿಂ ಬೇರಗೂ ಬಂದರು ಕೋರೊಂದುಪನ ಮಹತ್ವದ ಕೊಡುಗೆದ ಬಗ್ಗೆ ವಿವರ ಕೋರಿಯರು. ಮೈಸೂರು ವಾಣಿಜ್ಯ ಬೊಕ್ಕ ಕೈಗಾರಿಕಾ ಮಂಡಳಿದ ಗುರುಕಾರ್ಯರು ಡಾಕ್ಟರ್ ಕೆ.ಬಿ. ಲಿಂಗರಾಜು ಮೈಸೂರು ಬೊಕ್ಕ ನಂಜನಗೂಡು ಕೈಗಾರಿಕಾ ವಲಯಲೆನ ಬುಳಿಸಲಿಕ್ಕಾದ ಬಂದರು ಬೊಕ್ಕ ಬೇರೆ ಕ್ಷೇತ್ರಲಿನ ನಡುಟು ನನಲಾತ ಬಲವಾಯಿನ ಸಹಕಾರ ಅಗತ್ಯ ಉಂಡು. ಜಾಗತಿಕ ಮಾರ್ಕೆಟ್ದ ಉದ್ಯಮ ಸೃಷ್ಟಿ ಮಲ್ಪನವರು NMPA ಮುಖ್ಯ ಪಾಲು ವಹಿಸುವುದು ಪಂಡಿರು. ಮೈಸೂರು ಚೇಂಬರ್ ಆಫ್ ಕಾಮರ್ಸ್ ಯಾವಾಗಲೂ ಉದ್ಯಮಿಗಳ ಬೆಳವಣಿಗೆಗೆ ಬೆಂಬಲವಾಗಿ ನಿಂತಿದೆ. ಈಗ ನಂಜನಗೂಡು ಕೈಗಾರಿಕಾ ವಲಯದೊಂದಿಗೆ ಇನ್ನಷ್ಟು ಸಮನ್ವಯ ಸಾಧಿಸುವ ಮೂಲಕ ನಾವು ದೊಡ್ಡ ಮಟ್ಟದ ಆರ್ಥಿಕ ಬೆಳವಣಿಗೆ ಸಾಧಿಸಬಹುದಾಗಿದೆ. ಮೈಸೂರು, ನಂಜನಗೂಡು, ಮಂಗಳೂರು ಈ ತ್ರಿಕೋನವು ಕರ್ನಾಟಕದ ಆರ್ಥಿಕ ಶಕ್ತಿಯನ್ನು ಮತ್ತಷ್ಟು ಬಲಪಡಿಸಬಹುದು. ನಾನು ಕೊನೆಯದಾಗಿ ಹೇಳುವುದೇನೆಂದರೆ, ಈ ವೇದಿಕೆ ಹೊಸ ಆಲೋಚನೆಗಳಿಗೆ, ಹೊಸ ಪಾಲುದಾರಿಕೆಗಳಿಗೆ ಮತ್ತು ಹೊಸ ಸಾಧನೆಗಳಿಗೆ ದಾರಿ ತೋರಿಸಲಿದೆ. ಒಟ್ಟಾಗಿ ಕೆಲಸ ಮಾಡಿದರೆ ಮಾತ್ರ ದೊಡ್ಡ ಯಶಸ್ಸು ಸಾಧ್ಯ. ಈ ಕಾರ್ಯಕ್ರಮವನ್ನು ಯಶಸ್ವಿಯಾಗಿ ನಡೆಸಲು ಮಂಗಳೂರು ಪೋರ್ಟ್ ಕ್ಲಬ್ನ ಟ್ರಸ್ಟ್ನವರ ಒಂದು ಸಹಕಾರ ಅತ್ಯಗತ್ಯವಾಗಿದೆ. ಈ ಒಂದು ಕಾರ್ಯಕ್ರಮವನ್ನು ಮೈಸೂರಿನಲ್ಲಿ ಹಮ್ಮಿಕೊಂಡಿರುವುದು ನಮಗೆ ಭಾಳ ಸಂತೋಷದ ಒಂದು ವಿಚಾರವಾಗಿದ್ದು, ಅದಕ್ಕಾಗಿ ನಾನು ಪೋರ್ಟ್ ಕ್ಲಬ್ ಟ್ರಸ್ಟ್ನವರಿಗೆ ನಾನು ಅಭಿನಂದನೆಯನ್ನು ಸಲ್ಲಿಸ್ತೇನೆ. ಕೇಂದ್ರ ಬಂದರು ನೌಕಾಯಾನ ಬೊಕ್ಕ ಜಲಮಾರ್ಗ ಮಂತ್ರಾಲಯದ ನಿರ್ದೇಶಕರು ದಿನೇಶ್ ಕುಮಾರ್ ಪಾತಿರ್ದು ಭಾರತ ಸರ್ಕಾರದ ಬಂದರ ಆಧಾರದ ಅಭಿವೃದ್ಧಿ ಬೊಕ್ಕ ದೇಶದ ಲಾಜಿಸ್ಟಿಕ್ಸ್ ದ ವ್ಯವಸ್ಥೆಯನ್ನು ಗಟ್ಟಿ ಮಲ್ಪುನ ರಾಷ್ಟ್ರೀಯ ಒತ್ತು ಕ್ರಮಕ್ಲಿನ ಪಾಲುದಾನೆಂದು ಪಂಪನೆತ ಬಗ್ಗೆ ಮಾಹಿತಿ ಕೊರಿಯರು. Because you are already aware that the maritime sector is still a vital sector and plays a critical role in the growth and development of the country as well as the GDP. So it also has an investment and employment multiplier as well. So you co-create the trade which is associated with you as well. So continuous dialogue, what is your aspirations and what we can do best, be it from the port side, be it from the government of India side, in the form of act, rules, regulation, policy, notification, orders. So we are aligned. So we want to give the maximum relief or the facilitation for ease of doing business. The other thing what I just want to highlight that Jan Vishwas bill has just been passed. ನವಮಂಗಳೂರು ಬಂದರು ಪ್ರಾಧಿಕಾರದ ಗುರ್ಕಾರ್ಯರು ಸುಶೀಲ್ ಕುಮಾರ್ ಸಿಂಗ್ ಪಾತಿರ್ದು ಬಂದರದ ಮೂಲಸೌಕರ್ಯ ಸಾಮರ್ಥ್ಯಲು ಭವಿಷ್ಯದ ವಿಸ್ತರಣಾ ಯೋಜನೆಲು ಸರಕು ನಿರ್ವಹಣೆತ ಸಾಧನೆಲು ಬೊಕ್ಕ ಗಿರಾಕಿ ಕೇಂದ್ರಿತ ಒತ್ತು ಕ್ರಮಕ್ಲಿನ ಬಗ್ಗೆ ವಿವರ ಕೊರಿಯರು. ಸರಿಯಾದ ತಿರುವಾಯಿನ ಅಭಿವೃದ್ಧಿ ಕಾರ್ಯಕ್ಷಮತೆ ಬೊಕ್ಕ ದಿಂಜ ಮಾದರಿ ಸಂಪರ್ಕ ವ್ಯವಸ್ಥೆಲಿನ ಎರ್ತದ ಮಿತ್ತದ ಬಂದರದ ಬದ್ಧತೆ ದಾನೆಂದು ಪಂಪನೆತ ಬಗೆಟ್ ಆರ್ಪಾ ತಿರಿಯರು. We had a very detailed discussion with all the officials and board members in the first session today, and we have decided that we will be taking inputs, suggestions from all of you, and we will be implementing those suggestions in mission mode, because ultimately it is you who understand the business here. We are only the facilitators, so we will be using your inputs, your valuable suggestions in further improving and growing this the productivity and volumes of this port. So going forward, we will be setting ambitious target for this year also, and right from the very beginning we will be making all efforts to achieve that target. And I'm sure that with your support, with your contribution, with the synergy that is there between the port authority and the port users, we'll definitely set a new benchmark for ourselves and also a benchmark for others to follow in the coming years.
ಕಾರ್ಯಕ್ರಮಟ್ಟು NMPA ಸುವರ್ಣ ಮಹೋತ್ಸವದ ನೆಂಪದ ಗ್ರಂಥನು ಗುರುಕಾರ್ಯರು ಸುಶೀಲ್ ಕುಮಾರ್ ಸಿಂಗ್ ಬಿಡುಗಡೆ ಮಲ್ತಿರು. ಮೈಸೂರು ಬೊಕ್ಕ ಸುತ್ತಮುತ್ತದ ಕೈಗಾರಿಕಾ ಪ್ರದೇಶಲಿನ ಸೊತ್ತುಲಿನ ಕಡಪುಡದ ಕೊರ್ಪುನಕ್ಕಲು ಬೊಕ್ಕ ಸೊತ್ತುಲಿನ ತರ್ಪಾವಣಕ್ಲಿಗೂ ತಿಕ್ಕುನ ಬಂದರು ಸೌಕರ್ಯಲು ಬೇರೆ ಅವಕಾಶಗಳು ಬೊಕ್ಕ ಲಾಜಿಸ್ಟಿಕ್ಸ್ ಪ್ರಯೋಜನಲಿನ ಬಗ್ಗೆ ವಿಶೇಷ ಪ್ರದರ್ಶನ ನಡೆತಂಡು. ಕಾರ್ಯಕ್ರಮಟ್ಟು ಪಾಲ್ಗೊಳ್ಳುತ್ತಿರುವ ನಾಯಕಿಯರು, ಬೇರೆ ಪ್ರತಿನಿಧಿಗಳು, ಕೈಗಾರಿಕಾ ವಲಯದ ಸದಸ್ಯರು, ಲಾಜಿಸ್ಟಿಕ್ಸ್ ಪಾಲ್ದಾರರು ಬೊಕ್ಕ ಎಕ್ಸಿಮ್ ಸಮುದಾಯದ ಸದಸ್ಯರು ಅಕ್ಲಿನ ಅನುಭವಗಳನ್ನು ಪಟ್ಟುಂಡರು. ನವ ಮಂಗಳೂರು ಬಂದರ್ ಪ್ರಾಧಿಕಾರದ ಒತ್ತುಗುರ್ಕಾರ್ದಿ ಎಸ್ ಶಾಂತಿ ಸುಲ್ಮಿಸಂದಾಯರು. NMPA CEO ಪದ್ಮನಾಭಾಚಾರ್, ಕರ್ನಾಟಕ ಮೆರಿಟೈಮ್ ಬೋರ್ಡ್ದ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ಬಾಲಚಂದ್ರ HC, ಉದ್ಯಮಿಲು ಹಿರಿಯ ಅಧಿಕಾರಿಗಳು ಕಾರ್ಯಕ್ರಮ ಇದ್ದರು. ದೇವಸ್ಥಾನ ಇಡೀ ಜೀರ್ಣೋದ್ಧಾರದ್ದು ಗ್ರಾಮ ಅಭಿವೃದ್ಧಿದ ಸಾಧಿದಂಚಿ ಸಾಗುಂದುಂಡು ಪಲಿಮಾರ್ ಮಠದ ಶ್ರೀ ವಿದ್ಯಾಧೀಶ ತೀರ್ಥ ಶ್ರೀಪಾದಿರು ಪಂತಿರು ಪಡ್ರದ್ರದ ಶ್ರೀ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನಗೂ ಬಂಗಾರದ ಪಲ್ಲಂಕಿ ಬೊಕ್ಕ ಬುಳ್ಳಿದ ಬಾಕಿಲು ಸಮರ್ಪಣೆ ಮಲ್ತಿನ ಧಾರ್ಮಿಕ ಸಭೆಟ್ 6 ಆಶೀರ್ವಚನ ಕೊರಿಯರು. ಉಡುಪಿ ಜಿಲ್ಲೆ ಪಡ್ರದ್ರದ ಶ್ರೀ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನದ ಪೀರ ಪ್ರತಿಷ್ಠೆ ಬ್ರಹ್ಮಕಲಶದಲ್ಲಿ ಕೊಡು ಬೆಂಗ್ರೆ ಶಿವಳ್ಳಿ ಬ್ರಾಹ್ಮಣ ಪತ್ತು ಸಂಸ್ಥೆರ್ನ ಶ್ರೀ ವನದುರ್ಗಾ ಟ್ರಸ್ಟ್ ದ ನಿಲೆಟ್ ದೇವಸ್ಥಾನಗೂ 1 ಕೋಟಿ 10 ಲಕ್ಷ ರೂಪಾಯಿ ಖರ್ಚು ಮಲ್ತದ ಬಂಗಾರದ ಪಲ್ಲಂಕಿ ಬೊಕ್ಕ ಬೊಳ್ಳಿದ ಬಾಕಿಲು ಮಲ್ಪಾದಿತದ ಅವಿನ ಸಮರ್ಪಣೆ ಮಲ್ತೆರು. ಈ ಪೊರ್ತುಡು ನಡೆತಿನ ಧಾರ್ಮಿಕ ಸಭೆಟ್ ಶ್ರೀ ವನದುರ್ಗಾ ಟ್ರಸ್ಟ್ ಪ್ರಧಾನ ಕಾರ್ಯಂತಿರು YN ರಾಮಚಂದ್ರರಾವ್ ಎತ್ಕೊಂಡಿರು. ಪಲಿಮಾರ್ ಮಠದ ಶ್ರೀ ವಿದ್ಯಾಧೀಶ ತೀರ್ಥ ಶ್ರೀಪಾದರು ಧಾರ್ಮಿಕ ಸಭೆನು ಉದೀಪನ ಮಲ್ತೆರು. ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ದೇವಸ್ಥಾನ ಇಡೀ ಜೀರ್ಣೋದ್ಧಾರದ್ದು ಗ್ರಾಮ ಅಭಿವೃದ್ಧಿದ ಸಾಧಿದಂಚಿ ಸಾಗೊಂದುಂಡು. ದೇವಸ್ಥಾನ ಪಿರ ಕಟ್ಟಿನ ಕಾರ್ಯೋಡು ಪಾಲ್ದಿತ್ತುನ್ನ ಮಾತಿರೆಗಳ ಎಡ್ಡೆ ಆವಡೆಂದು ಸ್ವಾಮೀಜಿ ಎಡ್ಡೆಪ್ಪು ಬಯಕಿಯರು. ಕಾಪು ಶಾಸಕರು ಗುರ್ಮೆ ಸುರೇಶ್ ಶೆಟ್ಟಿ ಪಾತಿರ್ದು ಪಡುಬಿದ್ರೆ ದೇವಸ್ಥಾನ ಇಡೀ ಜೀರ್ಣೋದ್ಧಾರ ಆದ ಕಾಪು ಕ್ಷೇತ್ರಗೂ ಮಾದರಿ ದೇವಸ್ಥಾನ ಆದ ಗುರ್ತ ಮಲ್ತೊಂದು ಪಂಡೆರು. ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯ ಡಾಕ್ಟರ್ K ಪ್ರಕಾಶ್ ಶೆಟ್ಟಿ, ಜನಪದ ವಿದ್ವಾಂಸರು KL ಕುಂಡಂತಾಯ, ಅನುವಂಶಿಕ ಮುಕ್ತೇಸರರು ಪಡೇದ್ರ, ಬುಡುದ ರತ್ನಾಕರ ರಾಜ ಅರಸು, ಕಿನ್ಯಕ್ಕ ಬಳ್ಳಾಲ್, ಪೇಟಮನೆ ಭವಾನಿಶಂಕರ ಹೆಗಡೆ, ಕೊರ್ನಾಯ ಶ್ರೀಪತಿರಾವ್, ತಂತ್ರಿ ಕಂಬಳಕಟ್ಟ ರಾಧಾಕೃಷ್ಣ ಉಪಾಧ್ಯಾಯ, ಕಾರ್ಯತೋವನ್ನಾಧಿಕಾರಿ ರಾಜಗೋಪಾಲ್ ಉಪಾಧ್ಯಾಯ ಧಾರ್ಮಿಕ ಸಭೆಟ್ಟಿದ್ದರು. ಗುರುಪ್ರಸಾದ್ ಕಣ್ಣಂಗಾರ್ ಕಾರ್ಯಕ್ರಮ ಸುಧಾರ್ಥ. ಕಂಬಗಳಲ್ಲಿ ಮಾಡಿನಲ್ಲಿ ಎಲ್ಲಿ ನೋಡಿದರೂ ಇಲ್ಲಿ ಆ ದೇವರ ವೈಭವ ಕಾಣಿಸ್ತದೆ. ಹಾಗಾಗಿ ಸರ್ವಾತ್ಮಕವಾಗಿ ಸುಂದರವಾದಂತಹ ದೇವಾಲಯ ನಮ್ಮ ಪಡುಬಿದ್ರೆಯ ಈ ಮಹಾಲಿಂಗೇಶ್ವರನ ಈ ದಿವ್ಯವಾದ ಸನ್ನಿಧಾನ. ದೇವರಿಗೆ ಬಂಗಾರದ ಬೆಳ್ಳಿಯ ವಸ್ತುಗಳನ್ನು ಸಮರ್ಪಣೆ ಮಾಡಿದ್ದಾರೆ ಅಂತಂದ್ರೆ ನಮ್ಮ ಪಡುಬಿದ್ರೆಯ ಮಹಾಲಿಂಗೇಶ್ವರನ ಈಶ್ವರತ್ವ, ಐಶ್ವರ್ಯ ಅದು ಎಷ್ಟು ದೊಡ್ಡದು ಅನ್ನೋದಕ್ಕೆ ಇವತ್ತಿನ ಬಂಗಾರದ ಪಲ್ಲಕ್ಕಿ ಸಮರ್ಪಣೆನೇ ಒಂದು ನಿದರ್ಶನ. ಅದರಲ್ಲಿ ಬಂಗಾರದ ಪಲ್ಲಕ್ಕಿಯನ್ನೇ ಸಮರ್ಪಣೆ ಮಾಡುವ ದೊಡ್ಡ ಯೋಗವನ್ನು ವನದುರ್ಗಾ ಟ್ರಸ್ಟ್ ಅದು ಮಾಡಿದೆ. ಬಹುಶಃ ಒಂದು ಅದ್ಭುತ ದೇಶದಲ್ಲಿ ನಾವೆಲ್ಲ ಹುಟ್ಟಿದ್ದೀವಿ ಸ್ನೇಹಿತರೆ. ಭಾರತ ಹಲವು ಸಂಸ್ಕೃತಿಯ ತವರನ್ನೆಲ್ಲ ಬಹುಬದುಕುಗಳ ಕಥನ ಅಂತಕ್ಕಂಥ ಮಾತನ್ನು ಕೇಳಿದ್ವಿ. ಸಹಸ್ರ ಸಂವತ್ಸರಗಳ ಹಿರಿಯ ಪರಂಪರೆ ವಾರಿಸ್ತಾರ ನಾವು. ಈ ಒಂದು ಸೊಬಗು, ಈ ಒಂದು ಸಂಭ್ರಮ ಅಂತ ಹೇಳಿದ್ರೆ ಬಹುಶಃ 1100 ವರ್ಷ ಇತಿಹಾಸ ಇರ್ತಕ್ಕಂಥ ದೇವಸ್ಥಾನ. ಈ ಒಂದು ಕೆಲಸವನ್ನು ಯಾವ ಕಾಲಕ್ಕೆ ಯಾರು ಮಾಡಬೇಕು ಅಂತೇಳಿ ಅದು ದೈವ ಚಿತ್ತ ಅಂತೆ, ದೈವ ನಿರ್ಣಯ ಅಂತೆ. ಹಾಗಾಗಿ ನೀವೆಲ್ಲ ಸೇರಿದ್ದೀರಿ. ಹಾಗಾಗಿ ಒಬ್ಬರೇ ದುಡ್ಡು ಕೊಟ್ಟವರು ಮಾತ್ರ ಅಲ್ಲ, ಇಲ್ಲಿ ಖಂಡಿತ ಶಕ್ತಿ ಪ್ರದರ್ಶನ ಆಗಬಾರ್ದು, ಭಕ್ತಿ ಪ್ರದರ್ಶನ ಖಂಡಿತ ಆಗಿದೆ. ಯಾಕಂತ ಹೇಳಿದ್ರೆ ಎಲ್ಲರೂ ಕೂಡ ಇವತ್ತು ನನಗೆ ಖುಷಿಯಾಗಿರ್ತಕ್ಕಂಥದ್ದು ಎಲ್ಲ ವಿಪ್ರ ಬಾಂಧವರು. ಹಾಗಾಗಿ ಈ ಸಮಾಜಕ್ಕೆ ಕೂಡ ಆಗಾಗ ಸಮರ್ಥ ಮಾರ್ಗದರ್ಶನ ಮಾಡ್ತಕ್ಕಂಥ ಕೆಲಸವನ್ನ ಈ ವಿಪ್ರ ಸಮುದಾಯ ಮಾಡಿದೆ. YNR ಅವರು ಮತ್ತವರ ಇಡೀ ತಂಡಕ್ಕೆ, ವನದುರ್ಗ ತಂಡಕ್ಕೆ ನಾನು ಅಭಿನಂದನೆ ಸಲ್ಲಿಸ್ತೇನೆ. ಸೇವೆ ಬೊಕ್ಕ ತ್ಯಾಗ ಈ ದೇಶದ ಮಣ್ಣದ ಗುಣ. ನಾರಾಯಣ ಗುರುಕುಲು ಸೇವೆ ಬೊಕ್ಕ ತ್ಯಾಗ ಮಲ್ತಿರಂದು ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರು ಪಂತಿರು ಬ್ರಹ್ಮರಕೂಟು ಪಂಬದೇರ್ನ ಬೊಟ್ಟು ಕ್ರೀಡಾಂಗಣರು ನಡೆತಿನ ಬಿಲ್ಲವ ಬ್ರಿಗೇಡ್ ಸೇವಾ ಸಂಭ್ರಮ ಕಾರ್ಯಕ್ರಮ ಉದೀಪನ ಮಲ್ತದ ಅರಪಾತೆರಿಯರು. ಬಿಲ್ಲವ ಬ್ರಿಗೇಡ್ ನಂದಾದೀಪ ಫೌಂಡೇಶನ್ ಕುಡ್ಲದ ನಿಲೆಟ ಸೇವಾ ಸಂಭ್ರಮ ಬಡವರಿಗೆ ಗಿಲ್ಲ ಕಟ್ಟದ ಕೊರ್ಪನ ಬಿಲ್ಲವ ಬ್ರಿಗೇಡ್ ಕೇಂದ್ರ ಮಂಡಳಿದ ನಂದಾದೀಪ ಯೋಜನೆ ದಾಟಿಟ್ಟು 14-15 ಇಲ್ಲು ಕೊರ್ಪನ ಸಾಧಕೆರೆಗೆ ತಮ್ಮನದ ಲೇಸುಬುಕ ಮ್ಯೂಸಿಕಲ್ ಸ್ಟಾರ್ ನೈಟ್ ಕಾರ್ಯಕ್ರಮ ಶನಿವಾರ ಬಯ್ಯಾಗ ಬ್ರಹ್ಮರಕೂಟ್ಲು ಟೋಲ್ಗೇಟ್ ಕೈತಲ್ದ ಪಮ್ಮದಿರ್ನ ಬೊಟ್ಟು ಕ್ರೀಡಾಂಗಣರು ನಡೆತಂಡು. ವಿವೇಕಾನಂದ ವಿದ್ಯಾವರ್ಧಕ ಸಂಘ ಪುತ್ತೂರದ ಸಂಚಾಲಕರು ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರು ಬಿನ್ನೆರ್ನ ಒಟ್ಟುಗು ಸೇವಾ ಸಂಸ್ಥೆಲು ಕಾರ್ಯಕ್ರಮ ಉದೀಪನ ಮಲ್ತೆರು. ಪ್ರಭಾಕರ
ದೇವರ ಪಟ್ರು ಪಾತಿರ್ದು ಸೇವೆ ಬೊಕ್ಕ ತ್ಯಾಗ ಈ ದೇಶದ ಮಣ್ಣದ ಗುಣ. ನಾರಾಯಣ ಗುರುಕುಲ ಸೇವೆ ಬೊಕ್ಕ ತ್ಯಾಗ ಮಲ್ತೇರು. ಸಮಾಜುಡು ಏರು ತಿರ್ತುಲ್ಲೇರು ಆಕ್ಲಿನ ಮಿತ್ತದೇರ್ಪನ ಕೆಲಸ ಮಲ್ತೇರು. 13 ಇಲ್ಲು ಕಟ್ಟಾದ ಕೊರ್ದು ಇತ್ತೆ ರಡ್ಡಿ ಇಲ್ಲು ಕೊರೊಂದುಲೇರು. ಸದಾನಂದರು ಕರ್ಮದ ದೇಶದ ಕಾರ್ಯ ಮಲ್ತದೇರಿಂದು ಮೆಚ್ಚುಗೆ ತೆರಿಪಾಯರು. ಸಜಿಪದ ಕಲ್ಯಾಣಿ ಕುಟುಂಬಗು ಬೊಕ್ಕ ಕುಪ್ಪಿಲದ ಜಯಲಕ್ಷ್ಮಿ ಕುಟುಂಬಗು ಇಲ್ಲು ಕಟ್ಟಾದಿತ್ತದ. ಅವಿನ ಕಲ್ಯಾಣಿ ಕುಟುಂಬದ ರುಕ್ಮಿಣಿ ಅಮ್ಮಗ ಬೊಕ್ಕ ಜಯಲಕ್ಷ್ಮಿಯರಿಗೆ ಪ್ರಭಾಕರ ಭಟ್ರು ಕೈ ಪಗತದ ಮರ್ಯಾದೆ ಮಲ್ತೇರು. 2,000 ಸಂಸ್ಥೆಲಿಗಿರುವ 5 ಕೋಟಿ ರೂಪಾಯಿ ಸ್ಕಾಲರ್ಶಿಪ್ ಕೊಟ್ಟ ದಿನ ಮಾಸ್ಟರ್ ನಾರಾಯಣ ನಾಯ್ಕ ಕರ್ಪೆ ಕಂಕನಡಿ ಗರುಡಿದ ಕೆ ವಾಸುದೇವ ಶಾಂತಿ ಮುಖ್ಯಮಂತ್ರಿ ಪದಕ ಪಡೆದಿನ ಕುಡ್ಲದ ಸಿಸಿಬಿ ಪೊಲೀಸ್ ಇಲಾಖೆದ ಸುಧೀರ್ ಕುಮಾರ್ 12ನೇ ಕ್ಲಾಸ್ ಪರೀಕ್ಷೆಡು ಆಜುನುದು ಮಾರ್ಕ್ ದೆತ್ತಿನ ಕುಮಾರಿ ದಿಶಾ ಪೂಜಾರಿ ಒಕ್ಕ 593 ಮಾರ್ಕ್ ದೆತ್ತದು ರಾಜುಡು 7ನೇ ಸ್ಥಾನ ಪಡೆಯಿನ ಪ್ರಾಪ್ತಿ ಎಲ್ ಶೆಟ್ಟಿ ಇಂಚ 5 ಸಾಧಕರಿಗೆ ತಮ್ಮನದ ಮರ್ಯಾದೆ ಮಲ್ತಿರು. ಲೋಕಸಭಾ ಸದಸ್ಯರು ಬ್ರಜೇಶ್ ಚೌಟ, ಶಾಸಕರು ಉಮಾನಾಥ ಕೋಟ್ಯಾನ್ ಬಕವಿ ಸುನಿಲ್ ಕುಮಾರ್, ವಿಧಾನ ಪರಿಷತ್ ಸದಸ್ಯರು ಕಿಶೋರ್ ಕುಮಾರ್ ಪುತ್ತೂರು, ಕಂಬಳ ಬೊಕ್ಕ ಸಹಕಾರ ಕ್ಷೇತ್ರದ ಸಾಧಕರು ಭಾಸ್ಕರ್ ಎಸ್ ಕೋಟ್ಯಾನ್, ದುಂಬದ ಶಾಸಕರು ರುಕ್ಮಯ್ಯ ಪೂಜಾರಿ, ಒಡಿಪದ ಗೀತಾಂಜಲಿ ಸುವರ್ಣ ಭಿನ್ನರಾದ ಪಾಲ್ದೆತ್ತೊಂಡಿರು. ಬಿಲ್ಲವ ಬ್ರಿಗೇಡ್ದ ಸದಾನಂದ ಪೂಜಾರಿ, ಅವಿನಾಶ್ ಸುವರ್ಣ ಸೇರಿನಂಚ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತುಡಿತ್ತೇರು. ನಾರಾಯಣ ಗುರುಕುಲು ಆರ್ನ ಜೀವನಡೆ ಸೇವೆ ಮಲ್ತೇರಿ. ಸೇವೆ ಮಲ್ಪಡು ನಡೆ ತ್ಯಾಗ ಮಲ್ಪಡು ಏರು ಭಾರಿ ತೀರ್ತುಲ್ಲೇರು ಅಂಜಿನ ಮಾತ ಜನಕ್ಕಲೇನು ಉದ್ಧಾರ ಮಲ್ಪನಂಜಿನ ಭಾರಿ ಮಲ್ಲ ಒಂಜಿ ಕೆಲಸನ ನಾರಾಯಣ ಗುರುಕುಲ್ ಮಲ್ತೇರಿ. ಆರನ ಪ್ರೇರಣೆ ಹಿಡಿದು ಬೇತೆ ಬೇತೆ ಮುಲ್ತ ಜವನಿಯರು ಸೇರಿದು ಬಿಲ್ಲವ ಬ್ರಿಗೇಡ್, ನಂದಾದೀಪ ಫೌಂಡೇಶನ್ ಐತ ಮುಖಾಂತರ 13 ಇಲ್ಲನೆ ಬಡವೇರಿಗೆ ಬಂಗಡಿತ್ತಿನಕ್ಲಿಗೆ ಕಷ್ಟಡಿತ್ತಿನಕ್ಲಿಗೆ ಅಂಚಿನ ಜನಕ್ಕಲಿಗೆ ಇಲ್ಲು ಕಟ್ಟಾದ ಕೊರ್ಪುನಂಚಿನ ದೇಶದ ಕಾರ್ಯ ಧರ್ಮದ ಕಾರ್ಯ ಅಂಜಿನ ಒಂಜಿ ಕಾರ್ಯಕ್ರಮ ನಡಪಾದು ಕೊಡ್ತೀರಿ. ಹೆಂಗೆ ತೋಜನು ಮಾತೆರ್ಲ ಇಂಚಿನ ಕಾರ್ಯಗೆ ನಮ್ಮ ಬೆಂಬಲವಾದ ಉತ್ತುಂಡ ಸದಾನೆಂದರೆ ನೇತೃತ್ವದ ಎತ್ತೊಂಡು ಈ ಕಾರ್ಯನ ನಾನಾತ್ ಮಲ್ಲ ರೀತಿರಿ ಬಡವೆರ್ನಕ್ಲು ಉಳ್ಳೇರಿ ಬಂಗದ ಇಪ್ಪನಕ್ಲು ಉಳ್ಳೇರಿ ನಕ್ಕು ತೋಜಿ ಏತೋ ಸರ್ತಿ ಅಂಜಿನ ಮಾತಾ ಜನಕ್ಕಲಿಗೆಲ್ಲ ಮಾತಾ ರೀತಿಲ್ಲ ಸೇವೆ ಮಲ್ಪನಂಜಿನ ಅವೇ ಜನಾರ್ದನ ಸೇವೆ. ಪೊಂಜನಕಲು ಧಾರವಾಹಿಡು ಜೋಕುಲು ಮೊಬೈಲ್ ಉಪ್ಪುನೇನು ತೂನಗ ನಮ್ಮ ಸಂಸ್ಕೃತಿ ಹಾಳ ಒಂದುಂಡು ಎನ್ನುಡೊಂದು ಅಮೃತೇಶ್ವರ ದೇವಸ್ಥಾನದ ಆಡಳಿತಾಧಿಕಾರಿ ಪೂರ್ಣಚಂದ್ರ ತೇಜಸ್ವಿ ಪಂತರು. ಅಮೃತೇಶ್ವರ ಯಕ್ಷಗಾನ ಪ್ರತಿಷ್ಠಾನದ ಯಕ್ಷಗಾನ ಪಂಥದ ಉದಿಪನೋಡು ಗುರುಕಾರ್ಮಿ ವಹಿಸಿದ ಆರ್ಪಾತಿರಿಯರು. ಶ್ರೀ ಅಮೃತೇಶ್ವರ ಯಕ್ಷಗಾನ ಪ್ರತಿಷ್ಠಾನ ವಾಮಂಜೂರದ 12ನೇ ವರ್ಷಾಚರಣೆ ಲೆಕ್ಕೊಡು ತಿರುವೈಲ್ ಅಮೃತೇಶ್ವರ ದೇವಸ್ಥಾನಡು ರಾಕೇಶ್ ರೈ ಅಡ್ಕದರೆನ ಶಿಷ್ಯರಿಗಾದ ಭೀಷ್ಮೋತ್ಪತ್ತಿ ಸನಾತನ ಯಕ್ಷಗಾನ ಪಂಥ ಶನಿವಾರ ಅಮೃತೇಶ್ವರ ದೇವಸ್ಥಾನಡು ನಡೆತಂಡು. ಅಮೃತೇಶ್ವರ ದೇವಸ್ಥಾನದ ಆಡಳಿತಾಧಿಕಾರಿ ಪೂರ್ಣಚಂದ್ರ ತೇಜಸ್ವಿ ಗುರ್ಕಾರ್ಮೆಡು ಪ್ರಧಾನ ಪೂಜೆ ಮಲ್ಪನ ಬಾಲಕೃಷ್ಣ ಭಟ್ ಪಂಥ ಉದಿಪನ ಮಲ್ತೆರು. ಬಾಲಕೃಷ್ಣ ಭಟ್ರು ಪಾತೆರ್ದು ನಟರಾಜ ಆದುಪನ ಅಮೃತೇಶ್ವರ ದೇವರಿಗೆ ಜಾತ್ರೆದ ಆಕೇರಿಡು ಬಾರಿ ಖುಷಿ ತಕ್ಷಣ ಈ ಸಂಸ್ಥೆ ದುಮ್ಮು ಪೋದು ಮಿತ್ತ ಮಟ್ಟಗು ಏರಡಂದು ಎಡ್ಡೆಪ್ಪು ಬೈಕಿಯರು. ಶ್ರೀ ಹರಿಉಪಾಧ್ಯಾಯರು ಪಾತೆರ್ದು ನಮ್ಮ ಸಂಸ್ಕಾರ ಯಕ್ಷಗಾನದ್ದು ಸುರುವಾಪುಂಡು. ಯಕ್ಷಗಾನ ಪಂಥ ಪಂಡ ವ್ಯಕ್ತಿನ ಸಂಸ್ಕಾರಗೂ ಪಂಥ ಕೊರೊಂದುಂಡು ಅರ್ಥ ಅಂದು ಪಂಡೇರು. ಪೂರ್ಣಚಂದ್ರ ತೇಜಸ್ವಿ ಪಾತೆರ್ದು ಗುರ್ಕಾರ್ಮೆದ ಪಾತೆರ ಪಂಡದು ಪೊಂಜನಕಲು ಧಾರವಾಹಿಡು ಜೋಕುಲು ಮೊಬೈಲಡು ಬೂರ್ದುಪ್ಪು ನೀನು ತೂನಗ ನಮ್ಮ ಸಂಸ್ಕೃತಿ ಹಾಳ ಒಂದುಂಡು ಎನ್ನೋಡು. ಇಂಚಿನ ಪೊರ್ತುಡು ಅಮೃತೇಶ್ವರ ದೇವಸ್ಥಾನಡು ನಿಚ್ಚಲ ಜೋಕುಲು ಒಟ್ಟು ಸೇರಿದು ಯಕ್ಷಗಾನ ಕಲ್ಪನವು ದಿಂಜ ಸಂತೋಷ ಅಂದು ಪಂಡೇರು. ಕಲಾ ಪ್ರೋತ್ಸಾಹಕರು ಚಂದ್ರಹಾಸ್ ರೈ ವಾಮಂಜೂರು, ರಾಜ್ಕುಮಾರ್ ಶೆಟ್ಟಿ ತಿರುವೈಲ್ಗುತ್ತು, ಮಾರಪ್ಪ ಪೂಜಾರಿ ವಾಮಂಜೂರು, ರಾಜೀವ ಶೆಟ್ಟಿ ಸಲ್ಲಾಜೆ, ಚಂದ್ರಶೇಖರ್ ಶೆಟ್ಟಿ ಕೊಳಕೆ ಬಯಲ್, ಸಂತೋಷ್ ಶೆಟ್ಟಿ ಹೊಸಲಕ್ಕೆ, ಸುಭಾಷ್ ಬಾಲಕಟ್ಟ, ಸೌಮ್ಯ ದಯಾನಂದ ಬಂಗೇರ ಬೊಂಡಂತಿಲ, ಕಿರಣ್ ಪಕ್ಕಳ ಪೆರ್ಮಂಕೆ ಗುತ್ತು, ಪ್ರತಿಷ್ಠಾನದ ಮಹಾಪೋಷಕರು ಸೀತಾರಾಮ ಜಾನು ಶೆಟ್ಟಿ ಪಾಲ್ದೆತ್ತೊಂಡೆರು. ಅಮೃತೇಶ್ವರ ಯಕ್ಷಗಾನ ಪ್ರತಿಷ್ಠಾನದ ಗುರುಕಾರ್ಯರು ದೀಪಕ್ ಶೆಟ್ಟಿ ಬೊಕ್ಕ ಪದಾಧಿಕಾರಿಗಳು ಈ ಪೊರ್ತುಡಿತ್ತರು. ಕಾರ್ಯಂತಿರು ಗೋಕುಲ್ದಾಸ್ ಶೆಟ್ಟಿ ಸುಲ್ಮೆ ಸಂದಾಯರು. ತ್ರಯೋದಶಿಯ ಸಂದರ್ಭಡು ಪ್ರದೋಷ ಪನ್ಪುರಂಚಿತ್ತನ ಒಂಜಿ ಪೂಜೆ ಐಟೆ ಸೃಷ್ಟಿ ಆಪುಣಿಗೆ ಆ ಪೂಜೆದ ಪೊರ್ತಡು ಕೈಲಾಸಗಿರಿ ಈಶ್ವರ ದೇವರ ಗೊಬ್ಬುನಗ ಮಾತ ದೇವರನ್ನ ಕೊಲವಲು ಸನ್ನಿಹಿತರಾಪೇರೆ ಎಂದುಂಡು ಅನ್ನದವರ ಇಂಚಿತ್ತಿ ಈ ನಟರಾಜೇ ಪನ್ಪುರಂಚಿತ್ತನ ಬುಧರದಿ ಒಂದು ಅಮೃತೇಶ್ವರ ಯಕ್ಷಗಾನ ಪ್ರತಿಷ್ಠಾಪನಾ ರಿಜಿಸ್ಟರ್ ನೆತ್ತ ಒತ್ತಿದ್ದು 11 ವರ್ಷ 16 ವರ್ಷದ ಸಂದರ್ಭಡು ಏತದ್ದಿವಸಡು ಧಾರ್ಮಿಕ ಕಾರ್ಯಕ್ರಮ ಅಂಚನೆ ಯಕ್ಷಗಾನದ ಸ್ಪರ್ಧೆಯಲ್ಲಿ ಮಾತ್ರ ನಡಪಡು ಪಣಪಡು ಅಂಚಿತ್ತನ ವಿಚಾರದವರ ನೆತ್ತ ಅಧ್ಯಕ್ಷರನಕರು ಬಾರಿ ರಾತ್ರಿಯಿಂದ ತೂವಂದೆ ಪಗಲಿಂದ ತೂವಂದೆ ಮಾತ ರೀತಿಯವಿನ ಸಂಯೋಜನೆ ಮಲ್ತಿದ್ದೀರಿ. ಒಂಜಿ ಯಕ್ಷಗಾನ ಐಟ್ ಕಲ್ಪರೆ ಉಪ್ಪುನುದಾದಗೆ ನಂದ ಅಂಡ ಶುದ್ಧವಾಯಿಂಚಿತ್ತಿ ಭಾಷೆ ಮನಮೋಹಕವಾಯಿಂಚಿತ್ತಿ ಬಣ್ಣ
ಸುಂದರವಾಯಿಂಚಿತ್ತಿ ನಾಟ್ಯ ಭಾವ ಜನೋಕ್ಲೆಗ್ ತಾನು ಐಟು ಖುಷಿನ ಪಡೆಯನ್ಪಿನಿ ಜನೋಕ್ಲೆಗ್ ಖುಷಿನ ಕೊರ್ಪಿನಿ ಇಂಚಿರ್ದಿನ ಒಂಜಿ ವಿದ್ಯೆಡು ಒಂಜಿ ಈತ್ ವಸ್ತುಗಳು ನಮಗೆ ತಿಕ್ಕೊಂಡು ನಂದ ಅಂಡ ಅವು ಯಕ್ಷಗಾನ ಯಕ್ಷಗಾನ ಮಾತ್ರ ಆನಿರ್ದವರ ಅಂಚಿರ್ದಿನ ಯಕ್ಷಗಾನಡು ಅವೇನು ಪೂಜೆ ಅಂದ್ಲ ಅವಿನ ಆರಾಧನೆ ಮಲ್ಪೊಲಿ ಅವಿನ ಮನರಂಜನೆ ಅಂದ್ಲ ಮಲ್ಪೊಲಿ ಇಂಚ ಮಲ್ಲ ವೇದಿಕೆಡು ಸ್ಪರ್ಧಾತ್ಮಕವಾದ ದೀನಂದ ಅಂಡ ನಮ್ಮ ಕೊರ್ಪಿನಿ ಸ್ಪರ್ಧೆ ಒಂಜಿ ವ್ಯಕ್ತಿನ ಸಂಸ್ಕಾರಗ ಸ್ಪರ್ಧೆ ಕೊರೊಂದಿಲ್ಲ ಪನ್ಪಿನ ಚಿರ್ದಿನ ನಮ್ಮ ಭಾವನೆ. ಒಂದು ಕಡೆ ಮನೆಯಲ್ಲಿ ಲೇಡೀಸು ಧಾರಾವಾಹಿಗಳು, ಇನ್ನೊಂದು ಕಡೆ ಮಕ್ಕಳು ಮೊಬೈಲ್, ಈ ಎರಡರಿಂದ ನಮ್ಮ ಇಡೀ ಸಂಸ್ಕೃತಿನೇ ಹಾಳಾಗ್ತಾ ಇದೆ ಅಂತ ನನ್ನ ಒಂದು ಭಾವನೆ. ಈ ಮಧ್ಯದಲ್ಲಿ ತಂದೆ ತಾಯಿ ಆಗಿರ್ಬೋದು, ಮಕ್ಕಳಾಗಿರ್ಬೋದು, ಇಬ್ಬರು ಹೊಂದಾಣಿಕೆಯಿಂದ ಬಂದು ಈ ನಮ್ಮ ಶಾಲೆ ವಟಾರದಲ್ಲಿ ಮತ್ತು ನಮ್ಮ ದೇವಸ್ಥಾನದ ವಟಾರದಲ್ಲಿ ಯಕ್ಷಗಾನ ಮತ್ತು ಇನ್ನಿತರ ಚಟುವಟಿಕೆಗಳನ್ನ ಮಾಡೋದು ಭಾರಿ ಖುಷಿ ತರುವಂಥ ವಿಷಯ. ಸುರತ್ಕಲ್ದ ಕೊಡಿಪಾಡಿ ಕೊಡಮಣಿತ್ತಾಯ ಬ್ರಹ್ಮ ಬೈದರ್ಕಳ ಗರುಡಿಡು ಪಿರ ಪ್ರತಿಷ್ಠೆ ಬ್ರಹ್ಮ ಕಲಶದ ಕಾರ್ಯಕ್ರಮಗಳು ಏಪ್ರಿಲ್ 28 ಮೇ ಮೂಜ್ಮುಟ್ಟ ನಡಪೆರ ಉಂಡೊಂದು ಸೇವಾ ಸಮಿತಿದ ಗುರುಕಾರ್ಯರು ರೂಪೇಶ್ ರೈಬುಕ ಬ್ರಹ್ಮ ಕಲಶ ಸಮಿತಿದ ಮರ್ಯಾದೆ ಗುರುಕಾರ್ಯರು ಪದ್ಮರಾಜ ಆರ್ ಪೂಜಾರಿ ಪಂತೆರು. ಸುರತ್ಕಲ್ ಕೋಡಿಪಾಡಿದ ಕೊಡಮಣಿತ್ತಾಯ ದೈವಸ್ಥಾನ ಬ್ರಹ್ಮ ಬೈದರ್ಕಳ ಗರುಡಿದ ಸೇವಾ ಸಮಿತಿ ಗುರುಕಾರ್ಯರು ರೂಪೇಶ್ ರೈ ಸುದ್ದಿಕುಟ್ಟುಡು ಪಾತಿರ್ದು ಕೊಡಿಪಾಡಿ ಕೊಡಿಮಣಿತ್ತಾಯ ಬ್ರಹ್ಮ ಬೈದರ್ಕಳ ಗರುಡಿನ 3 ಕೋಟಿ ರೂಪಾಯಿ ಖರ್ಚಿಡು ಪಿರ ಕಟ್ಟುದಿತ್ತದ ಧರ್ಮ ದೈವಲೆನ ಪಿರ ಪ್ರತಿಷ್ಠೆ ಬ್ರಹ್ಮ ಕಲಶ ಏಪ್ರಿಲ್ 28 ಮೇ ಮೂಜಿಮುಟ್ಟ ನಡಪಾಂಡು ಕೊಡಿಮರ ರಾಜಗೋಪುರ ಪ್ರಧಾನ ಆನೆ ಬಾಕಿಲು ತೀರ್ಥಕೇದು ವಸಂತಕಟ್ಟೆ ರಾಜನ್ ದೈವಲೆನ ದೈವಸ್ಥಾನ ಸೇರ್ನಂಚ ಬ್ರಹ್ಮ ಬೈದರ್ಕಳ ಮಾಯಂದಾಳೆ ಶಕ್ತಿಲೆನ ಗರುಡಿನ ಪಿರಕಟ್ಟುದನೆಂದು ಪಂಡೇರು. ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮ ಆರಾಧ್ಯ ಶಕ್ತಿಲಾಯ್ನ ಧರ್ಮರಸು ಉಳ್ಳಾಯ ಕೊಡಮಂದಾಯ ಬೊಕ್ಕ ತುಳುನಾಡ ಕಾರ್ಣಿಕ ಪುರುಷರಾಯ್ನ ಕೋಟಿ ಚೆನ್ನಯ್ಯ ಶಕ್ತಿ ಸ್ವರೂಪಿನಿ ಮಾಯಂದಾಲೆ ಧರ್ಮ ದೈವಲಿನ ನೇಮ ನಡಪೆರ ಉಂಡು ಆರ್ಪಂಡೇರು. ಬ್ರಹ್ಮಕಲಶ ಸಮಿತಿ ಮರ್ಯಾದೆ ಗುರುಕಾರ್ಯರು ಪದ್ಮರಾಜ ಆರ್ ಪೂಜಾರಿ ಪಾತಿರ್ದು ಕಾರ್ಯಕ್ರಮದ ಗೆಲ್ಮೆಗಾದ ಬೇತೆ ಬೇತೆ ಸಮಿತಿಲೇನ ಕಟ್ಟದಂಡು ಸದಾಶಿವ ದೇವಸ್ಥಾನದ ಪುದೆಕಾಣಿಕೆ ಮೆರವಣಿಗೆ ನಡಪೆರ ಉಂಡು ಎಂದು ಪಂಡೇರು. ಕೊಡಿಪಾಡಿ ಬಾಳಿಕೆ ಸುರತ್ಕಲ್ ಯಜಮಾನಿರ ಬೊಕ್ಕ ಗಡಿಪತ್ತಿನಾರು ಜಗನ್ನಾಥ ಅತ್ತಾವರ ಕ್ಷೇತ್ರಾಡಳಿತ ಬೊಕ್ಕ ಜೀರ್ಣೋದ್ಧಾರ ಸಮಿತಿ ಸಂಚಾಲಕರು ಸುರೇಂದ್ರ ಶೆಟ್ಟಿ ಸುದ್ದಿ ಕುಟ್ಟುಡಿತ್ತರು. ಪ್ರತಿಷ್ಠೆ ಹಾಗೂ ಬ್ರಹ್ಮ ಕಲಶಾಭಿಷೇಕ ಮಹೋತ್ಸವವು ದಿನಾಂಕ 28/4/2026 ಮಂಗಳವಾರದಿಂದ 3/5/2026 ಆದಿತ್ಯವಾರದವರೆಗೆ ಭಕ್ತಿಪೂರ್ವಕವಾಗಿ ನಡೆಯಲಿದ್ದು, ಈ ಮಹೋತ್ಸವವು ಕ್ಷೇತ್ರದ ಭಕ್ತರಲ್ಲಿ ವಿಶೇಷ ಧಾರ್ಮಿಕ ಉತ್ಸವವನ್ನು ಮೂಡಿಸುವಂತಾಗಿದೆ. ಈ ಮಹೋತ್ಸವದ ಅಂಗವಾಗಿ ವಿವಿಧ ಧಾರ್ಮಿಕ ಕಾರ್ಯಕ್ರಮಗಳು, ಪೂಜಾ ವಿಧಿಗಳು ಹಾಗೂ ಕ್ಷೇತ್ರದ ಆರಾಧ್ಯ ಶಕ್ತಿಗಳಾದ ಶ್ರೀ ಧರ್ಮರಸ ಉಳ್ಳಾಯ, ಶ್ರೀ ಕೊಡಮನಿತ್ತಾಯ ಮತ್ತು ತುಳುನಾಡಿಗ ಕಾರಣಿಕ ಪುರುಷರಾದ ಶ್ರೀ ಕೋಟಿ ಚೆನ್ನಯ್ಯ ಬ್ರಹ್ಮ ಬೈದಕಳ ಮತ್ತು ಶ್ರೀ ಸ್ವರೂಪಿಣಿಯಾಗಿರುವ ಶ್ರೀ ಮಾಯಂದಾಲ್ ಧರ್ಮ ದೈವಗಳ ನೇಮೋತ್ಸವವು ಜರುಗಲಿದೆ. ಈ ಮಹೋತ್ಸವವು ಶ್ರೀ ಕ್ಷೇತ್ರದ ಸಂಪ್ರದಾಯಬದ್ಧ ವೈಭವವನ್ನು ಪ್ರತಿಬಿಂಬಿಸಲಿವೆ. ಮಹೋತ್ಸವದ ಅವಧಿಯಲ್ಲಿ ಭಕ್ತಾದಿಗಳಿಗೆ ಪ್ರಸಾದ ಹಾಗೂ ಅನ್ನ ಸಂತರ್ಪಣೆ ಸಮರ್ಪಕವಾಗಿ ಕಲ್ಪಿಸಲಾಗಿದ್ದು, ದೂರದ ಊರುಗಳಿಂದ ಆಗಮಿಸುವ ಭಕ್ತರಿಗೆ ಅಗತ್ಯ ಸೌಕರ್ಯಗಳನ್ನು ವ್ಯವಸ್ಥೆ ಮಾಡಲಾಗಿದೆ. ಶ್ರೀ ಕ್ಷೇತ್ರದ ಅಭಿವೃದ್ಧಿ ಮತ್ತು ಪುನರ್ ಪ್ರತಿಷ್ಠೆ ಕಾರ್ಯಗಳನ್ನು ನೆರವೇರಿಸಲು ಸುಮಾರು 3.5 ಕೋಟಿ ರೂಪಾಯಿ ವೆಚ್ಚದಲ್ಲಿ ಧ್ವಜಸ್ತಂಭ, ರಾಜಗೋಪುರ, ಪ್ರಧಾನ ಮಹಾದ್ವಾರ, ತೀರ್ಥಕೆರೆ, ವಸಂತಕಟ್ಟೆ, ರಾಜನ್ ದೈವಗಳ ದೇವಸ್ಥಾನ, ಬ್ರಹ್ಮ ಬೈದಕಳ ಮಾಯಂದಾಲ ಶಕ್ತಿಗಳ ಗರೋಡಿಯು ಪುನರ್ ನಿರ್ಮಾಣವಾಗಿದೆ. ಭಕ್ತರ ಸಹಕಾರ ಮತ್ತು ದಾನ ಧರ್ಮದ ಫಲವಾಗಿ ಈ ಮಹತ್ವದ ಕಾರ್ಯ ಯಶಸ್ವಿಯಾಗಿ ಪೂರ್ಣಗೊಂಡಿದೆ. ಆದುದರಿಂದ ಊರ ಪರವೂರ ಭಕ್ತಾದಿಗಳು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಆಗಮಿಸಿ ಶ್ರೀ ಕ್ಷೇತ್ರದ ಧರ್ಮದೈವಗಳ ದರ್ಶನ ಪಡೆದು ಅವರ ಪೂರ್ಣ ಅನುಗ್ರಹಕ್ಕೆ ಪಾತ್ರರಾಗಬೇಕಾಗಿ ವಿನಂತಿಸಿಕೊಳ್ಳುತ್ತೇವೆ. ಬ್ರಹ್ಮ ಕಲಶಕ್ಕೆ ಎಲ್ಲಾ ರೀತಿಯಿಂದಲೂ ಪೂರ್ಣ ರೀತಿಯಾದಂತಹ ತಯಾರಿ ಆಗಿದೆ. ನಾಡಿದ್ದು 28ನೇ ತಾರೀಕಿನಿಂದ 30ನೇ ತಾರೀಕಿನ ತನಕ ಬ್ರಹ್ಮ ಕಲಶೋತ್ಸವ ಕಾರ್ಯಕ್ರಮ, ಹಾಗೆ 1 ಮತ್ತು 2ನೇ ತಾರೀಕಿನಂದು ಜಾತ್ರಾ ಮಹೋತ್ಸವ ಜರಗಲಿಕ್ಕಿದೆ. ಬಹುಶಃ ಇತಿಹಾಸ ಪ್ರಸಿದ್ಧವಾದಂತಹ ಈ ಕ್ಷೇತ್ರದಲ್ಲಿ ನಮ್ಮ ಜಿಲ್ಲೆ ಹಾಗೆ ತುಳುನಾಡಿನ ಭಕ್ತರು ಇಲ್ಲಿಗೆ ಬಂದು ಕೋಟಿ ಚೆನ್ನಯ್ಯರ ಹಾಗೆ ಕೊಡಿಮಣಿತ್ತಾಯ ಧರ್ಮರಸ ಉಳ್ಳಾಯನ ಆರಾಧನೆಗಳನ್ನು ಮಾಡಿಕೊಂಡು ಬರ್ತಾ ಇದ್ರು. ಆದ್ರೆ ಇದು ಸ್ವಲ್ಪ ಶಿಥಿಲಗೊಂಡ ಇದರಿಂದ ಇಲ್ಲಿಯ ಭಕ್ತರ ಒಂದು ಮಹದಾಶೆ ಹಾಗೆ ಸಂಕಲ್ಪದಂತೆ ಈ ಕ್ಷೇತ್ರವನ್ನು ನವೀಕರಣಗೊಳಿಸಬೇಕು ಎನ್ನುವಂತಹ ಒಂದು ನಿರ್ಧಾರವನ್ನು ಇಲ್ಲಿಯ ಈ ಕ್ಷೇತ್ರದ ಭಕ್ತರು ಮಾಡಿದ್ರು. ಜೂನ್ 6ರಂದು ಇದರ ಒಂದು ಶಂಕುಸ್ಥಾಪನೆ ಕಾರ್ಯಕ್ರಮ ಜರುಗಿತ್ತು. ಬಹುಶಃ ತಮಗೆಲ್ಲ ತಿಳಿದಿದೆ, ಜೂನ್ 6 ನಂತರ ನಮ್ಮ ಈ ಊರಿನಲ್ಲಿ ಮಳೆಯ ಒಂದು ಅವಾಂತರ ಯಾವ ರೀತಿ ಇತ್ತು ಅಂತ ಹೇಳಿ. ಇದನ್ನು 1-2 ತಿಂಗಳು ಮಳೆಗೆ ಆಹುತಿಯಾದ್ರೂ ಕೂಡ
ಬಹುಶಃ ನಾವು ಏನು ನಿರ್ಧಾರ ಮಾಡಿದ್ದೆವು ಇಂಥ ಸಮಯದಲ್ಲಿ ಇದರ ಬ್ರಹ್ಮಕಲಶ ಮಾಡಬೇಕು ಅಂತ ಹೇಳಿ ಕೇವಲ 4-5 ತಿಂಗಳುಗಳಲ್ಲಿ ಈ ಒಂದು ಕ್ಷೇತ್ರ ಇವತ್ತು ಇಷ್ಟು ಸುಸೂತ್ರವಾಗಿ ಇಷ್ಟು ಸುಂದರವಾಗಿ ಇವತ್ತು ತಲೆ ಎತ್ತಿ ನಿಂತಿದೆ, ಬ್ರಹ್ಮಕಲಶೋತ್ಸವಕ್ಕೆ ತಯಾರಾಗಿದೆ ಅಂತ ಹೇಳಿದ್ರೆ ಖಂಡಿತವಾಗ್ಲೂ ಈ ಕ್ಷೇತ್ರದ ಮೇಲೆ ಇಟ್ಟಿರುವಂತಹ ಭಕ್ತರ ನಂಬಿಕೆಗಳು ಖಂಡಿತ ಪರಮಾತ್ಮ ಒಲಿದಿದೆ. ಪರಮಾತ್ಮನ ಅನುಗ್ರಹದಿಂದ ಇವತ್ತು ತನ್ನ ಮನ ಧನ ಸಹಾಯಗಳಿಂದ ಈ ಕ್ಷೇತ್ರ ಇವತ್ತು ಇಲ್ಲಿ ತಲೆ ಎತ್ತಿ ಈಗ ಬ್ರಹ್ಮಕಲಶಕ್ಕೆ ತಯಾರಾಗಿರುವಂತದ್ದು. ಸಾಧಾರಣ ಎಂಕುಲು ಮೂಜಿ ಕೋಟಿ ಒಂದು ಅಂದಾಜು ಇತ್ತ, ಸಾಧಾರಣ ಒಂದು 3 ಕೋಟಿ ಇರ್ತಾರ ಮಿತ್ತು ಒಬ್ಬನ ಅಂದಾಜು ಬಂದಡೆ ಒಂದು ಎಂಕಲ ಸೂಪಿನ ಯೋಗಲ ಭಾಗ್ಯರ ಸಿಗದನ್ನು ಬಂಟಿನಕ್ಕೆ ಒಂದೊಂಜಿ ಎಂಕಲ್ನ ಭಾಗ್ಯ ಒಂದು ನಮ್ಮ ಜೀವ ಮಾಡು ಕಣ್ಣೆ ಸೂಪಿನ ನಂಗೆ ಮಲ್ಲ ಒಂದು ಭಾಗ್ಯ ಅದುಂಡು ಬಂದುಡೆ ಈ ಬೈದೆಗಳ ಗರುಡಿ ಈ ಉಳ್ಳಾಯ ಕೊಳಮಂದಾಯನ ಗುಡಿ ಅವೇ ಪ್ರಕಾರ ಬಡಕಾಯಿ ಮೇಟು ಅಶ್ವತ್ಥಕಟ್ಟೆ, ಪಡ್ಡಾಯಿ ಮೇಟು ತೀರ್ಥಕೆರೆ, ಮೂಡಾಯಿ ಮೇಟು ನಾಗಬ್ರಹ್ಮಸ್ಥಾನ ಉಂಟು. ಈ ಕ್ಷೇತ್ರ ಪವಿತ್ರವಾದ ಕ್ಷೇತ್ರನೇ ಬ್ರಹ್ಮಸ್ಥಾನ ಗರುಡಿ ಬಂಟು ಪುರಾಪುನ ಪಡೆ ಒಂದು ಅನಾದಿ ಕಾಲೋಡಿಂಚಿ ಬತ್ತಿಂಚಿನ ಒಂದು ಗರುಡಿ. ಈ ಕ್ಷೇತ್ರದ ಈ ನೇಮೋತ್ಸವ ಮಾಯಿ ತಿಂಗಳದ ಅಮಾವಾಸ್ಯದ ಪಾಡ್ಯದ ಅಂಗಣ ಮುರ್ತ ಅಂಡ ಮಾಯ್ದ ಪುಣ್ಯನದ ತದಿಗೆ ಕೊಡಿ ಎದ್ದು ಪಂಚಮಿ ನೇಮ ನಡು ಪುಂಚೆ ಕೊಡ್ತು. ಅವೇ ಪ್ರಕಾರ ಈ ಕಾಲೋಡು ಅವು ಈ ಜೀರ್ಣೋದ್ಧರದ ಕಾರ್ಯನಿಮಿತ್ತವಾದ ಅವು ಒರಿದು ಹೋದು ಎಲ್ಲರಿಂದ ದಿನಕ್ಕೆ ಮುಂದತ್ತದ. ಕಿರಾತರುದ್ರಾವನ ದುರ್ಗಾ ದೇವಸ್ಥಾನ ಮಲ್ಲಿಗೆ ಅಂಗಡಿ ಕಟೀಲಡು ಐತಾರ ಧನ್ವಂತರಿ ಮಹಾಯಾಗ ನಡಪಾಯಿರು ಬಯ್ಯಗ ಮಹಾಕಾಳ ಭೈರವ ಪೂಜೆ ನಡೆತಂಡು. ಕಟೀಲ ಮಲ್ಲಿಗೆ ಅಂಗಡಿ ಕಿರಾತ ರುದ್ರ ವನದುರ್ಗ ದೇವಸ್ಥಾನಡು ಐತಾರ ಧನ್ವಂತರಿ ಮಹಾಯಾಗ ಅಟ್ಟಣೆ ಮಲ್ತದಿತ್ತೇರು ವಿನಾಯಕ ಕಾರಂತ ಕಾವೂರು ಪೌರೋಹಿತ್ಯಡು ಧಾರ್ಮಿಕ ವಿಧಿವಿಧಾನಗಳು ನಡೆತಂಡು ಕಾಂಡೆ ಮಹಾಗಣಪತಿ ಹೋಮ ಕ್ಷೇತ್ರದ ದೇವರಿಗೆ ಕಲಶ ಪ್ರತಿಷ್ಠೆ ಮಲ್ತದು ಧನ್ವಂತರಿ ಮಹಾಯಾಗ ಸುರುವಾಂಡು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಬತ್ತಿ ನೀಡಿದ ಬೊಕ್ಕ ಮಹಾಯಾಗದ ಪೂರ್ಣಾಹುತಿ ದೇವರಿಗೆ ಕಲಶಾಭಿಷೇಕ ಮಲ್ತೇರು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯೇರು ಮಧ್ಯಾಹ್ನ ಮಹಾಪೂಜೆ ಕರಿತದ್ದು ನುಪ್ಪು ಪ್ರಸಾದ ನಡೆತಂಡು ಕಿರಾತ ರುದ್ರ ವನದುರ್ಗ ದೇವಸ್ಥಾನ ಟ್ರಸ್ಟ್ ಗುರುಕಾರ್ಯರು ಸದಸ್ಯರು ಬೊಕ್ಕ ಭಕ್ತರು ಪಾಲ್ದೆ ತಂದು ಯಾಗದ ಪ್ರಸಾದ ದೆತ್ತೊಂಡೇರು ಬಯ್ಯಗ ಮಹಾಕಾಳ ಭೈರವ ಪೂಜೆ ಕಾಲಭೈರವ ದೀಪಾರಾಧನೆ ರಾತ್ರಿ ಮಹಾಪೂಜೆ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮದಲ್ಲಿ ಕೊಡು ಸಸಿಬಿತ್ಲು ಶ್ರೀ ಭಗವತಿ ಕೃಪಾ ಪೋಷಿತ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಕೋಡ್ದಬ್ಬು ಬಾರಗ ಆಟ ಅಟ್ಟಣೆ ಆದಿತ್ತಂಡು. ನಮ್ಮ ಬದುಕಿಡ್ದಾದ ಅಂದ್ಕಂಡ ಆಯುಷ್ಯ ಇತ್ತನ ಯಾರಂದು ಆರೋಗ್ಯಲ ಬೋಡು ಆರೋಗ್ಯ ಇತ್ತನ ಯಾರಂದು ಆಯುಷ್ಯಲ ಬೋಡು ಒಂಜಕ್ಕೊಂಜು ಸಂಬಂಧ ಇತ್ತನಂಚಿನ ವಿಷಯ ನಮ್ಮ ಆಯುರಾರೋಗ್ಯ ಅಂದೇ ನಮ್ಮ ಕೇಣ್ಣ ದೇವರೆಡೆ ಕೇಣ್ಣಾಗ ಇತ್ತೆ ಸಮಾಜಡು ದಾದ ಅಂದ್ಕಂಡ ಮಾತೆಲ್ಲ ನಮ್ಮ ಮನುಷ್ಯ ಪಡೆತೊಂದೆ ಅಣ್ಣ ಒಂಜಿ ಬಗೆಟ್ ಮಾತ್ರ ನಾಡೊಂದೇ ಉಳ್ಳೆ ಅವು ಒಂದಕ್ಕೆ ಏನು ಬರನಿಕ್ಲೆ ನೆಮ್ಮದಿಜ್ಜಿಂದ ಆತೆ ಬೊಡ್ತನಾತುಂಡು ನೆಮ್ಮದಿಜ್ಜಿ ಅವಾಗ ಓಳುಂಡು ಅವು ನೆಮ್ಮದಿ ಅವು ಪಿದೈಡು ಒಳ್ಳೆ ಇಜ್ಜಿ ನಮ್ಮ ಉಡಲ್ಡು ಉಪ್ಪುನಂಚಿನ ವಿಷಯ ಐಕ್ ಪಣ್ಪೇರು ಅಂತರಂಗವನ್ನು ಪ್ರವೇಶ ಮಾಡಿದಾಗ ಹುಡುಕಾಟ ಮಾಡಿದಾಗ ದೊರೆಯುವುದೇ ಶಾಂತಿ ನೆಮ್ಮದಿ. ಈ ಬಾಗೊಡ್ತುನಾಗ ಒಂಜಾತ ಪ್ರಾಕೃತಿಕ ಸೌಂದರ್ಯ ದೇವೇರು ಉಪ್ಪುಣೆ ಒಳೊಂದಿಕೇಣ ಪ್ರಕೃತಿದ ನಡುಟೆ ಐನು ಬಿಡ್ದು ದೇವರಿಜ್ಜೇರಿ ಯಾನ್ ಪಂಡಿಜೇನೆ ಅಂತ ಪಂಚಾಯತನ ಪೂಜೆ ಎಂದು ಐಟು ಪ್ರಕೃತಿದನೇ ಆರಾಧನೆ ಉಪ್ಪುಣೆ.
ಕಷಕ್ ಪ್ರೀಮಿಯರ್ ಲೀಗ್ ಸೀಸನ್ ಮೂಜಿ ಕ್ರಿಕೆಟ್ ಪಂತ ಕುಡ್ಲದ ಉರುವ ಮೈದಾನೋಡು ನಡೆತಂಡು ಜಿಲ್ಲಾಧಿಕಾರಿ ದರ್ಶನ್ HV ಪಂತನು ದೀಪನ ಮಲ್ತಿರು ಕುಡ್ಲದ ಉರುವ ಮೈದಾನೋಡು ಕಷಕ್ ಪ್ರೀಮಿಯರ್ ಲೀಗ್ ಸೀಸನ್ ಮೂಜಿ ಕ್ರಿಕೆಟ್ ಪಂತ ಶನಿವಾರ ನಡೆತಂಡು ಮಲ್ಲ ಬಿನ್ನೆರಾದು ಬತ್ತಿನ ಜಿಲ್ಲಾಧಿಕಾರಿ ದರ್ಶನ್ HV ಬೊಕ್ಕ ಬಿನ್ನೆರು ಗೊಬ್ಬುಡು ಪಾಲ್ದೆತ್ತುನ್ನ ಕೂಟದ ಕ್ಲಿಗ್ ಎಡ್ಡೆಪ್ಪು ಬೈಕೇರು ತಾರಾಯಿದರ್ತದು ಗೊಬ್ಬುದ ಕಲಾ ಮುಹೂರ್ತ ಆಯ್ ನಡೆದು ಬೊಕ್ಕ ಜಿಲ್ಲಾಧಿಕಾರಿ ದರ್ಶನ್ HV ಪುಗ್ಗೆರಾಪಾದು ಕಷಕ್ ಕ್ರಿಕೆಟ್ ಪಂತ ಸೀಸನ್ ಮೂಜೇನು ಉದಿಪನ ಮಲ್ತೆರು ಮನೀಶ್ ಕಂದ್ವೆಲಾಲ್ ಅಮಿತ್ ಶರ್ಮಾ ಅನು ಶರ್ಮಾ ಗೀತಾ ಶೆಟ್ಟಿ ಕಷಕ್ ಸಂಸ್ಥೆದ ಗೌರವ ಕಾನ್ಪುರ್ ಈ ಪೊರ್ತೊಡಿತ್ತರು ಜಿಲ್ಲಾಧಿಕಾರಿ ಪಾತೆರ್ದು ಕ್ರಿಕೆಟ್ ಎನ್ನ ಜೀವನದ ಅಂಗ ಕಷಕ್ ಕೂಟದ ಕ್ಲಿಗ್ ಬೊಕ್ಕ ಪಂತೊಡು ಪಾಲ್ದೆತ್ತುನ್ನ ಕೂಟದ ಕ್ಲಿಗ್ ಎಡ್ಡೆಪ್ಪು ಬಯಕು ಎಂದು ಪಂಡೆರು ಕ್ರಿಕೆಟ್ ಗೊಬ್ಬುದು ಜಿಲ್ಲಾಧಿಕಾರಿಯರು ಪಂತುಗು ಚಾಲನೆ ಕೊರಿಯರು ಒಟ್ಟು 4 ಕೂಟದ ಕುಲು ಪಂತೊಡು ಪಾಲ್ದೆತ್ತೊಂಡೆರು ಸಂಘ ಕಟ್ಟಂಡ ಯಾವಂದು ಈಗ ಬೋಡಾಯಿನ ದಾಖಲೆ ಬಾರಿ ಮುಖ್ಯ ಅಂದು ಮುಂಬೈ ಸಫಲ್ಯ ಸೇವಾ ಸಂಘದ ಗುರುಕಾರ್ಯರು ಶ್ರೀನಿವಾಸ ಸಫಲ್ಯ ಪಂತೆರು ಉಳ್ಳಾಲ ಗಾಣಿಗ ಸಂಭ್ರಮ ಉದಿಪನ ಮಲ್ತದ 6 ಪಾತಿರಿಯರು ಉಳ್ಳಾಲ ಗಾಣಿಗೆರ್ನ ಸಮುದಾಯ ಭವನಡು ಉಳ್ಳಾಲ ಗಾಣಿಗೆರ್ನ ಸಂಘ ಬೊಕ್ಕ ಗಾಣಿಗೆರ್ನ ಸಮುದಾಯ ಸೇವಾ ಟ್ರಸ್ಟ್ ದಾನಿಲೆಟ್ಟು ಉಳ್ಳಾಲ ತಾಲೂಕದ 14 ಗ್ರಾಮಲಿನ ಜಾತಿ ಬಂಧುಲಿನ ಗಾಣಿಗೆರ್ನ ಸಂಭ್ರಮ ಕಾರ್ಯಕ್ರಮ ಇಂಚಿಪ್ಪ ನಡೆತಂಡು US ಪ್ರಕಾಶ್ ಸುರುತ ಪಾತೆರ ಪಂಡೆರು ಮುಂಬೈ ಸಫಲ್ಯ ಸೇವಾ ಸಂಘದ ಗುರುಕಾರ್ಯರು ಶ್ರೀನಿವಾಸ ಸಫಲ್ಯ ಕಾರ್ಯಕ್ರಮ ಉದ್ದೀಪನ ಮತ್ತದ ಪಾತೆರ್ದು ಗಾಣಿಗೆರ್ನ ಸಮುದಾಯಡು ಜವಣ ಜವಂದಿ ಜನಕ್ಲನ ಸಹಾಯ ಸಹಕಾರದೆತ್ತೊಂದು ಸಂಘಟನೆ ಗಟ್ಟಿ ಮಲ್ಪುಡಾತಂಡ ಕಿರೀಟ ತುಮ್ಮಿನಾಯಗ್ ಉಪದ್ರ ತಪ್ಪಂದು ಸಂಘ ಕಟ್ಟಂಡ ಯಾವಂದು ಐಕ ಬೋಡಾಯಿನ ದಾಖಲೆಲು ಭಾರಿ ಮುಖ್ಯ ಆಪಣು ಐಡ್ದು ಅಭಿವೃದ್ಧಿ ಆವೆರ ಸಾಧ್ಯ ಅಂತ ಪಂಡೆರು ಸಂಘಟನೆದ ಚಿಂತನೆ ಬದಲಾವಡು ಬಜಿ ಸಂಪತ್ತು ಬ್ಯಾಂಕ್ ಬ್ಯಾಲೆನ್ಸ್ ಪದವಿಗೆ ಮಣಿಪಾಡಂಡ ಜಮಣ ಜವಂದಿ ಸಂಸಾರ ಕಷ್ಟ ಉಂಡು ಅವಲವಲು ಸಮುದಾಯ ಭವನ ಮಲ್ತದ ಐದು ಬರ್ಪನ ಆದಾಯನು ಸಮುದಾಯಕ್ಕೆ ಬೊಕ್ಕ ಪಣ ಉಡುಪಿರೋ ವರ್ಜಿನಕ್ಲೆಗ ಸಮರ್ಪಣೆ ಮಲ್ಪೊಡೊಂದು ಪಂಡೆರು ಉಳ್ಳಾಲ ಉಳಿಯಾದ ಉಳ್ಳಾಲ್ದಿ ಧರ್ಮರಸೆರ್ನ ಕ್ಷೇತ್ರದ ಧರ್ಮದರ್ಶಿ ದೇವ ಮುಲ್ಲೆಣ್ಣೆ ಪಾತಿರ್ದು ಸಮಾಜದ ಅಭಿವೃದ್ಧಿಗೆ ಪುಣೆಯಿನ ದಾನಿಲೆಡ್ದು ಸಮುದಾಯ ಭವನ ಕಟ್ಟುನ ಕಾರ್ಯ ನಡೆತೊಂದುಂಡು ಒಂದು ಪಂಡೆರು ಉಳ್ಳಾಲ ಗಾಣಿಗೆರ್ನ ಸಂಘದ ಗುರುಕಾರ್ಯರು ಪ್ರಕಾಶ್ ಕುಲ್ಯ ಗುರುಕಾರ್ಯ ವಹಿಸದಿದ್ದರು ಜಿಲ್ಲಾ ಗಾಣಿಗ ಸಮಾಜದ ಗುರುಕಾರ್ಯರು ವಿಶ್ವಾಸ್ ಕುಮಾರ್ ದಾಸ್ ಹರ್ಷ ಬಿಲ್ಡರ್ಸ್ ಆಡಳಿತ ನಿರ್ದೇಶಕರು ಹರೀಶ್ ಕುತ್ತಾರ್ ಬಂಟ್ವಾಳ ತಾಲೂಕ್ ಪಂಚಾಯತ್ ಸ್ಥಾಯಿ ಸಮಿತಿದ ದುಂಬದ ಗುರುಕಾರ್ಯರು ಮಾಧವ ಮಾವೆ ಸುನಿಲ್ ಕುಮಾರ್ ತೊಕ್ಕೋಟು ನವೀನ್ ಕುಮಾರ್ ಮುಗೋಡಿ ಲಕ್ಷ್ಮೀ ಪ್ರಸಾದ್ ಬೆಟ್ಟ ಜ್ಯೋತಿ ಯಲಬುರ್ಗಿ ರಾಜೇಶ್ ರಾಮ ಮುಗೋಡಿ ಹರಿಶ್ಚಂದ್ರ ಮಂಜೇಶ್ವರ ನವೀನ್ ಮುಧೋಳ್ AS ವೆಂಕಟೇಶ್ ಟಿ ಸುಂದರ ಅಮೀನ್ ತೊಕ್ಕೊಟ್ಟು ವಸಂತ ಜಿ ಸಪಲ್ಯ ಭಾಸ್ಕರ್ ಎಡಪದವ್ ಭರತ್ ಕುಮಾರ್ ತೊಕ್ಕೊಟ್ಟು ಕೃಷ್ಣ ಸಪಲ್ಯ ಬೆಳ್ತಂಗಡಿ ಕಿರಣ್ ಕುಮಾರ್ ಸಪಲ್ಯ ದಯಾನಂದ ಬಂಗೇರ ಮಂಜೇಶ್ವರ ಭಾಸ್ಕರ್ ಸಾಲಿಯನ್ ಮುಂಬೈ ಭಾಸ್ಕರ್ ಅಮೀನ್ ಈ ಪೊರ್ತೋಡು ಇತ್ತೇರು ಜನ್ಮ ವಿಶ್ವ ದಾಖಲೆ ಮಲ್ತದಿನ ಕಲಾವಿದರು ಪರೀಕ್ಷಿತ್ ಗಾಣಿಗ ಚಿತ್ರ ಬುಡುಪಾಯರು ರವಿಶಂಕರ್ ಸೋಮೇಶ್ವರ ಸೊಲ್ಮೆ ಸಂದಾಯರು ತ್ರಿವೇಣಿ ಕಿರಣ್ ಬೊಕ್ಕ ವಸಂತ ಪಜೀರ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು ಮೂಡಬೆದ್ರಟ್ಲ ಸಂಘಟನೆದ ಸಮುದಾಯ ಮಲ್ಪೊಡು ಪಂಡದ ಅಡಿಪಾಯ ಪಾಡಿದ್ರು ಅಂಡಲ್ಲ ಕುದುಂದು ಈಜಿ ಇನ್ನು ಮಂಜೇಶ್ವರದ ಮಿತ್ರ ಇರ್ತಾರೆ ಅರಡಲ ಕೇಂದ್ರ ಮಂಜೇಶ್ವರ ಮೀನು ಸಮುದಾಯ ಭವನ ಉಂಡ ಪಂಡದು ಇಜ್ಜಿ ಏಪ ಮುಟ್ಟ ನಮ್ಮ ಸಮುದಾಯದಕ್ಕಳು ಅಲ್ಪ ಸಮುದಾಯ ಭವನ ಕಟ್ಟದು ಐಟು ಬತ್ತಿನ ಕಾಸುಡು ಸಮುದಾಯದ ಏಳಿಗೆಗೂ ಪ್ರಯೋಜನಗೂ ಉಪಯೋಗ ಮಲ್ಪುಜರ ಸಮುದಾಯ ಲಕ್ಕೆರೆ ಸಾಧ್ಯ ಜೀ ಪಂಡದು ಎನ್ನ ಅಭಿಪ್ರಾಯ ಐಕಾದ್ರ ಪ್ರತಿಯೊಂದು ಕೋಡುಳ್ಳ ಸಮುದಾಯ ಭವನ ಲಕ್ಕದುಂತೊಡು ಐಕ್ ಸಂಘಟನೆದಕ್ಕಳು ಪ್ರಯತ್ನ ಮಲ್ಪೊಡು ನಮ್ಮ ಸಮಾಜ ಗಟ್ಟಿಯಾವಡು ಸಮಾಜ ಗಟ್ಟಿಯಾದ ನಮ್ಮದು ಏತು ಸಾಧ್ಯ ಉಂಡು ಆ ಆರ್ಥಿಕ ವ್ಯವಸ್ಥೆ ಬತ್ತಂದಾಡನೆ ಒಂಜಿ ಸಮಾಜ ಭವನ ನಿರ್ಮಾರಾಯರ ಸಾಧ್ಯ ಉಂಟು ಅವು ಮಾತ್ರ ತಂದೆ ಸಮಾಜ ವಿಷಯ ಪಾತ್ರ ಬತ್ತಂದಾಂಡ ನಮ್ಮೆಟ್ಟು ನಮ್ಮ ಶ್ರೀನಿವಾಸ ಸಪಲ್ಯ ರೆಕಾರ್ಡ್ ಪಂಡೇರು ಒಗ್ಗಟ್ಟದ ಬಲ ಇಜ್ಜಿ ಸತ್ಯವು ಒರಿಯಂತುಂಡ ಒರಿಯಗಾಪುಜಿ ಅವು ಮುಖ್ಯವಾದ ನಮ್ಮದು ದೂರ ಆವಡು ಅವು ದೂರ ಆವಡುಂದಾಂಡ ನಮ್ಮದು ಆದಮಲ್ಪಡು ನಮ್ಮಟ್ಟು ಎತೋ ಹಿರಿಯ ಆಕುಲು ಇನಿ ವೇದಿಕೆಡು ಉಪಸ್ಥಿತಿ ಉಳ್ಳೇರು ನಮ್ಮ ಕುಲ್ಲುದು ಎಂಚಿನ ವಿರೋಧ ಭಾಸ ಉಂಡ ಐನ್ ದೂರ ಮಲ್ಪುನಂಚಿನ
ಕೆಲಸ ದುಮ್ಮು ನಮ್ಮದು ಆವಡು. ಕುಡ್ಲದ ಪದವು ಕುಲಶೇಖರ ಶ್ರೀ ಶನೈಶ್ವರ ದೇವಸ್ಥಾನಡು ಶನಿವಾರ ಶ್ರೀ ಶನೀಶ್ವರ ಭಕ್ತವೃಂದ ಪಕ್ಷಕೆರೆ ಮೊಕ್ಲಿಡ್ದು ಶ್ರೀ ಶನೀಶ್ವರ ಮಹಾತ್ಮೆ ಪೂಜೆ ಸೇರಿದು ತುಳು ಯಕ್ಷಗಾನ ತಾಳಮದ್ದೊಳಿ ನಡೆತಂಡ. ಕುಡ್ಲದ ಪದವು ಕುಲಶೇಖರರು ಶ್ರೀ ಶನೈಶ್ವರ ದೇವಸ್ಥಾನ ಪೊಸತಾದ ಕಟ್ಟದ ಪ್ರತಿಷ್ಠೆ ಬ್ರಹ್ಮಕಲಶ ನಡಪಾಯಿನಲ್ಲಿ ಎಕ್ಕುಡು ಶನಿವಾರ ಶ್ರೀ ಶನೀಶ್ವರ ಮಹಾತ್ಮೆ ಪೂಜೆ ಸೇರಿದು ತುಳು ಯಕ್ಷಗಾನ ತಾಳಮದ್ದೊಳಿ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತರು. ದೇಶ ಪಿದೈ ದೇಶುಲಡ್ ಕಾರ್ಯಕ್ರಮ ಕೊರ್ದು ಪುದರ್ ಪೋಯಿನ ಶ್ರೀ ಶನೀಶ್ವರ ಭಕ್ತವೃಂದ ಪಕ್ಷಿಕೆರೆ ಮೊಕಲು ಚಿನ್ಮಯದಾಸ ಬರೆತಿನ ಶ್ರೀ ಶನೀಶ್ವರ ಮಹಾತ್ಮೆ ಪೂಜೆ ಸೇರಿದು ತುಳು ಯಕ್ಷಗಾನ ತಾಳಮದ್ದೊಳಿ ಕೂಟ ಮೂಡ್ದು ಬತ್ತಂಡ. ಅಕೇರಿಗ ಕ್ಷೇತ್ರದ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶದ ಪೌರೋಹಿತ್ಯ ವಹಿಸಿದಿನ ಕುಡ್ಲದ ಬಾಳಂಬಟ್ ಮನೆತನದ ಪುರೋಹಿತರು ಎಂ ಗಿರಿಧರ್ ಭಟ್ ಅನುಗ್ರಹ ಸಂದೇಶ ಕೊರಿಯರು. ವಿಶೇಷವಾನಂಚ ಅನುಗ್ರಹ ಶ್ರೀಮನ್ನಾರಾಯಣ ದೇವರನ್ನ ಕಪ್ಪು ರೂಪವ ಧರಿಸಿಗಿರುವ ಒಬ್ಬ ದಿನ್ಕುಲದೊಳಗೆ ಗಾಣಿಗ ಕಪ್ಪು ರೂಪವ ಧರಿಸಿಗಿರುವ ಒಬ್ಬ ದಿನ್ಕುಲದೊಳಗೆ ಗಾಣಿಗ ಸ್ವಾಮಿ ಶನಿನ ಮಹಿಮೆ ಬಂದು ಪಂಡರು ಒರಿ ದಿನ ಜನ್ಮ ಗ್ರಹ ಈ ವಿಚಾರದಲ್ಲಿ ಈರು ಪಂಡಿನ ವಿಚಾರ ಇಂಕ ಸಾಮಾನ್ಯವಾದ ತೋಜುಂಡು ಆಂಡ ಮಹಿಮೆಗೆ ಒಂಜಿ ಆಧಾರ ಬೋಡತ್ತೆ. ಶನಿಯು ಜನ್ಮಿಸಿದಾಗ ತನ್ನ ಪಿತನ ಮೇಲೆ ಶನಿಯ ದೃಷ್ಟಿಯು ಬೀಳೆ ತನು ಕಷ್ಟಮಾಗೆ ಅಪಗಾನ ರಕ್ಕಸರೋಲ್ ಕೆಂಡ ಕಲಿಯುಗಡ ಅಕ್ಕಲನಕ್ಕಲನ ದೇಹೊಡೇ ಉಳ್ಳೇರಿ ಅಂಚೆತ್ತಿನ ನರಮಾನ್ಯರಿಗೆ ಸರಿಯಾಗಿ ನಂಚೆತ್ತಿನ ಸ್ವಭಾವನ ಧರಿಪಾವಡು ಅಂದ ಶನಿಯತ್ತೊಂದವೇ ತೇರೆಡಲ ಸಾಧ್ಯ ಹೆಚ್ಚಿ ಈ ಕೊರುಂಡ ಈ ಎನ್ನಿದಿನೆರ್ದು ಜಾಸ್ತಿ ಆನು ಕೊರುವೆ ಖುಷಿ ಅಂಡ ಅಂದ ಈ ಕುದುರೆ ಗೊತ್ತಿನ ಅನ್ನಂದು ಗೊತ್ತಾನ ಅವರ ಅಂದಾಜ ಅವಾಗ ಕೊರ್ನಾಗಲೇ ಅಂದಾಜು ಮಲ್ಪುಡು ಅನ್ನಂದ ಪಿರದೆ ತೊಂದ್ರೆ ಉಂಡು ಗೊತ್ತುಂಡು ನಂಗೆ ಅವು ನರಮಾನಿಂದ ಆಯ್ಬೊಕ್ಕ ದೊಡ್ಡ ಒರ್ಪರೆ ತೂವೋಡು ನಮ್ಮ ಅಂದ ಪೂರಾ ಬೆಂದಿನೇನು ಖರ್ಚು ಮಲ್ತನ ನಮ್ಮ ಇಲ್ಲಾಡು ಲಕ್ಷ್ಮೀದೇವಿ ಕುಲ್ಲುಜೋಳು ಕುಲ್ಲೇರು ಬ್ರಹ್ಮಕಲಶೋಡದ ಊರದ ಅಭಿವೃದ್ಧಿ ಆವಡೆಂದು ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಪಂತೆರ್ ಪಡುಬಿದ್ರದ ಶ್ರೀ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನಗೂ ಐತಾರ ನಡತಿನ ಮಾಮಲ್ಲ ಪುದೆ ಕಾಣಿಕೆ ಮೆರವಣಿಗೆಯನ್ನು ಉದಿಪನ ಮಲ್ತದಾರ್ ಪಾತಿರಿಯರು. ಒಡಿಪು ಜಿಲ್ಲೆ ಪಡ್ರೆದ್ರದ ಶ್ರೀ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಕಾರ್ಯಲು ನಡತೊಂದಿತ್ತದ ಐತಾರ ಮಲ್ಲಮಟ್ಟದ ಪುದೆಕಾಣಿಕೆ ಮೆರವಣಿಗೆನ ಗುಂಡ್ಲಾಡಿ ಕಟ್ಟೆ ಕೈತಲು ಉದಿಪನಗೂ ಅಟ್ಟಣೆ ಮಲ್ತದಿತ್ತರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಗುರುಕಾರ್ಯರು ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಪುದೆಕಾಣಿಕೆ ಮೆರವಣಿಗೆನು ಉದಿಪನ ಮಲ್ತೆರು. ಈ ಪೊರ್ತುಡು ರಾಜೇಂದ್ರ ಕುಮಾರ್ ಪಾತಿರದ್ದು ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ ದುಂಬಾಳ್ತೆಡು ಪಡುಬಿದ್ರೆದ ದೇವಸ್ಥಾನ ಜಿಲ್ಲೆದ ಮೇಲ್ ಪಂತ್ಯದ ದೇವಸ್ಥಾನ ಆದ ಪಿರ ಕಟ್ಟುತ್ತಂಡು ಕ್ಷೇತ್ರಡು ನಡಪನ ಬ್ರಹ್ಮಕಲಶೋಡದು ಊರದ ಅಭಿವೃದ್ಧಿ ಆವಡೆಂದು ಪಂಡೇರು. ಪುದೆಗಾಣಿಕೆ ಮೆರವಣಿಗೆದ ಪ್ರಧಾನ ಸಂಚಾಲಕರು ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ಬೆಳಪು ದುಂಬಾಳ್ತೇಡು ಸಾರೋಡ್ಲ ಹೆಚ್ಚ ಪುದೆಗಾಣಿಕೆ ಗಾಡಿಲು ಇತ್ತದು 5,000 ಜನ ಮೆರವಣಿಗೆ ಪಾಲ್ದೊಂಡೇರು. ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ, ಆಶಾ ಪ್ರಕಾಶ್ ಶೆಟ್ಟಿ, ಕಾಪು ಶಾಸಕರು ಗುರ್ಮೇಶ್ ಸುರೇಶ್ ಶೆಟ್ಟಿ, ದುಮ್ಮದ ಶಾಸಕರು ಲಾಲಾಜಿ ಆರ್ ಮೆಂಡನ್, ಅದಾನಿ ಸಂಸ್ಥೆದ ಕಿಶೋರ್ ಆಳ್ವಾ, ದೇವಸ್ಥಾನದ ಅನುವಂಶಿಕ ಆಡಳಿತದಾರ ರತ್ನಾಕರ ರಾಜ, ಅರಸು ಕಿನ್ಯಕ್ಕ ಬಳ್ಳಾಲ್, ಪೇಟೆಮನೆ ಭವಾನಿ ಶಂಕರ ಹೆಗ್ಡೆ, ಕೋರ್ನಯ್ಯ ಶ್ರೀಪತಿ ರಾವ್, ಪುದೆಕಾಣಿಕೆ ಸಮಿತಿ ಜಿಲ್ಲಾ ಗುರುಕಾರ್ಯರು ಚಂದ್ರಹಾಸ್ ಶೆಟ್ಟಿ ಬಂಟ್ವಾಳ, ದಕ್ಷಿಣ ಕನ್ನಡ ಜಿಲ್ಲಾ ಮೊಗವೀರ ಮಹಾಜನ ಸಂಘದ ಗುರುಕಾರ್ಯರು ಜಯಸಿ ಕೋಟ್ಯನ್ ಇಂಚ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕಿಯರು ಈ ಪೊರ್ತುಡು ಇತ್ತರು. ಪಡ್ಡೇದ್ರ ಗುಂಡ್ಲಾಡಿ ಕಟ್ಟೆಡ್ದು ಪಡ್ಡೇದ್ರದ ಬೂಡು ಮುಟ್ಟ ಬತ್ತದು ಉಲಮಾರ್ಗೊಡೆ ದೇವಸ್ಥಾನಕ್ಕೆ ಬತ್ತಿನ ಮೆರವಣಿಗೆನು ಎದುಕೊಂದು ಹರಿಯಪ್ಪ ಕೋಟ್ಯನ್ ದುಂಬಾಳ್ತದ ಕೂಟ ಸರಿಯಾದ ವ್ಯವಸ್ಥೆಡು ಜೋಡ್ಸಾಯಿರೋ. ಬಂಟ್ವಾಳ ತಾಲೂಕು ಅಮಟಾಡಿ ಮಂಗ್ಲಿಮಾರ್ದ ಶ್ರೀ ಅಣ್ಣಪ್ಪ ಸ್ವಾಮಿ ಜುಮಾದಿ ಬಂಟ ಬೊಕ್ಕ ಪರಿವಾರ ದೈವಲೆನ ದೈವಸ್ಥಾನಡು ಶನಿವಾರ ರಾತ್ರಿ ಅಣ್ಣಪ್ಪ ಪಂಜುರ್ಲಿನ ವಲಸರಿನೇ ಮಾನಡತಂಡು. ಬಂಟ್ವಾಳ ತಾಲೂಕು ಅಮಟಾಡಿ ಮಂಗ್ಲಿಮಾರ್ದ ಶ್ರೀ ಅಣ್ಣಪ್ಪ ಸ್ವಾಮಿ ಜುಮಾದಿ ಬಂಟ ಬುಕ್ಕ ಪರಿವಾರ ದೈವಲೆನ ದೈವಸ್ಥಾನಡು ಏಪ್ರಿಲ್ 24-27 ಮುಟ್ಟ ವರ್ಷದಿ ನೇಮ ನಡತೊಂದುಂಡು. 24 ಶುಕ್ರವಾರ ರಾತ್ರಿ ಕೊಡಿ ಏರ್ದು ಮರ್ಲು ಜುಮಾದಿ ನೇಮ ಆದ್ ಶನಿವಾರ ರಾತ್ರಿ ಪ್ರಧಾನ ದೈವ ಅಣ್ಣಪ್ಪ ಪಂಜುರ್ಲಿಗ ವಲಸರಿ ನೇಮ ನಡತಂಡು. ದೈವಸ್ಥಾನದ ಆಡಳಿತ ಮುಕ್ತೇಶ್ವರಿ ರವಿಶಂಕರ ಶೆಟ್ಟಿ ಬಡಾಜೆ ದೇವತಾರಾಧನಾ ಸಮಿತಿ ದಕ್ಕಲು ಬಡಾಜೆ ಗುತ್ತು ದಕ್ಕಲು ಎಳೆದಾರ ಭಾವ ದಕ್ಕಲು ತಡ್ಯಾಲ ಗುತ್ತು ದಕ್ಕಲು ಕಯ್ಯೋಳಿ ಮಾರ್ ಗುತ್ತು ದಕ್ಕಲು ಊರುಪರ
ಅವರ ಭಕ್ತರು ಸೇರಿದ ನೇಮ ತೂದು ಇಂಬುನಟ್ಟುಂಡೇರು. ಏಪ್ರಿಲ್ 27 ಸೋಮವಾರ ಬೈಯರ್ದು ಜುಮಾದಿ ಬಂಟ ನೇಮ ನಡುತ್ತೊಂದುಂಡು. ಮೇ 1 ಶುಕ್ರವಾರ ಕಲಾಯಿ ಮಹಾಮಾಯಿ ದೇವಸ್ಥಾನಡು ಮಾರಿ ಪೂಜೆ ನಡುಪೆರೆ ಉಂಡು. ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲ ಮುಗಿಂಡು ನಾನು ಎಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.